ಸ್ಕೂಲ್ ಆಯ್ತಾ? ಇವತ್ತು ಸ್ಪೆಷಲ್ ಮಾಡಿದ್ದೇನೆ. ಹಬ್ಬಿ ಗೆಸ್ ಸ್ಪೆಷಲ್ ಗೆಸ್ ಏನ ಸ್ಪೆಷಲ್ ಪಲ್ಲೆ ಗೆಸ್ ಮಲ್ಪಲೆ ತುಕ ಕೋರಿ ಅಂದ್ ಕೋರಿ ಸ್ಪೆಷಲ್ ಮಲ್ದೆ ಏನ ಕೋರಿ ಸುಕ್ಕ ನೋ ಹಬ್ಬಿ ನೋ ಹಾಯ್ ಹಲೋ ನಮಸ್ತೆ. ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಸ್ವಾಗತ. ಗಂಟೆ ಆಯ್ತಲ್ಲ 19 ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಶನಿವಾರದ ಬ್ಲಾಗ್. ಸುಮಾರು ಜನ ಹಿಂಗೆ ಅರ್ಧಕ್ಕರ್ಧ ಜನ ಹಿಂಗೆ ಕಮೆಂಟ್ ಮಾಡ್ತಾರೆ. ಇರೆಗೆ ಹ್ಯಾರ್ ಎಡ್ಡೆ ತೋಜಿ ಕೆಲವು ಇರೆಗೆ ಹ್ಯಾರ್ ಎಡ್ಡೆ ತೋಜಿ ಬಂದು ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ ಒಪಿನಿಯನ್ಗೆ. ಕೆಲವರಿಗೆ ಡೌಟ್ ಉಂಡು ಬೊಕ್ಕ ಇಂಗ್ಲ ಸರೌಂಡಿಂಗ್ 8 ಜನ ಉಳ್ಳೇರ ಇಂಕ್ಲ ಊರ್ದಾಕುಲ ಆಡು ಅತ್ತೇನ ಸಬ್ಸ್ಕ್ರೈಬರ್ ಆಡು. ಸೊ ನಿಕ್ಲೆ ಪೂರ ಡೌಟ್ ಇಪ್ಪು ಮೊಕ್ಲು ಇಲ್ಲು ಕಟ್ರೆ ಬಿದಾರ್ದೇರು ಇತ್ತೆ ಸ್ಟೈಲ್ ಮಲ್ತೊಂದುಲ್ಲೇರು ಬಂದು ಸ್ಟ್ರೈಟಿಂಗ್ ಸ್ಮೂತಿಂಗ್ ಮಲ್ತೊಂದುಲ್ಲೇರು ಬಂದು ಸ್ಮೂತಿಂಗ್ ಮಲ್ತದೇರು ಹೇರಿಗೆ ಅಂದು ಕಾಸು ಹೊಲ್ತು ಮುಕ್ಕುಲ್ಟ ನಾನು ಕೋಡೆನೆ ಬಂತೆ ಕಾಸು ನನ್ನ ಹಸ್ಬೆಂಡಡ ಹೆಂಗೆ ತುಂಬ ದಿಂಜಲ ಆಸೆ ಉಂಡು ಸ್ಟ್ರೈಟಿಂಗ್ ಮಲ್ಪೊಡು ಬಂದು. ಸೊ ಒಟ್ಟು ಮಲ್ತು ಯಾನಿ ಈ ಸ್ಮೂತಿಂಗ್ ಮಲ್ತೀನಿ. ಬೊಕ್ಕೊಂಜಿ ವಿಷಯ ಲೋನ್ ಕಟ್ರೆ ಉಂಡು ಬಂದು ಇಂಕ್ಲೆ ಬಂಜಿಗೆ ತಿನ್ನದೆ ಕುಲ್ಲರೆ ಆಪ್ಚಿ ಬೊಕ್ಕೊಂಜಿ ಯಾನು ಯೋಚನೆ ಮಲ್ಪುನು ಪೊಂಜೋನ ಕ್ಲಾಸಿಗೆ ಮಿತಿಪ್ಪುಜಿ ಎಂಕ್ಲಂಚೇನೆ ಎಂಕ್ಲು ಸುಮಾರು ಆಸೆ ಉಂಡು. ಸೊ ಅಯ್ನು ನಾನು ಒಂಜೊಂಜಾದೆ ಯಾನು ಈಡೇರಿಸ ಒಂದು ಬರೋದಿಲ್ಲ. ಸೊ ಸುಮಾರು ಆಸೆ ಉಂಡು ನಲ್ಲ ತುಕ್ಕ ದೇವ್ರು ಎತ್ತಂಡ ಆಸೆನ ಈಡೇರಿಸಾಗ ಬಂದು ಪ್ರತಿಯೊಂದು ಪೊಂಜೋಕ್ಲಲ್ಲ ಕನಸು ನಮ್ಮ ಬಾಕಿದಾಗಲ ಎದುರು ಪೊರ್ಲು ತೋಜೊಟ್ಟು ಬಂದು ಎಂಕ್ಲ ಆಸೆ ಉಂಡು ಯಾನೊಂಜಿ ಏನೆಲ್ಲ ಎದುರು ಪೊರಗೆ ಯಾನೊಂಜಿ ಪೊರ್ಲು ತೋಜೊಟ್ಟು ಬಂದು ಆಸೆ ಉಂಡು. ಸೊ ಅವು ಸಹಜ ಏರಿಗ್ಲ ಸಹಜ ಅಂಚಾದ ಸ್ಟ್ರೈಟಿಂಗ್ ಮಲ್ತಂಡ ಫಾಲ್ಟ್ಲುಂಡು ಬಟ್ ನಮಕ್ ಐಟ್ ಎಡ್ಡೆಲ್ಲ ಉಂಡು. ಸೊ ನಮ್ಮ ಒಂಜಿ ತುಲೆ ಮೋನೆ ಪೂರ ಕ್ಲಿಯರ್ ತೋಜುಂಡು ಒಂಜಿ ಮೋನೆ ಪೂರ ಕ್ಲಿಯರ್ ತೋಜುಂಡು ಬೊಕ್ಕೊಂಜಿ ನಮ್ಮ ಒಂಥರ ಪೊರ್ಲು ನೀಟ್ ತೋಜುವ ಬೊಕ್ಕೊಂಜಿ ವಿಷಯ. ಸೊ ವೈಟ್ ಡ್ಯಾಮೇಜ್ ಲೋಡು ನಿಕ್ಲು ಬಂತಾರೆ ಹೇರ್ ಫಾಲ್ ಆಪುಂಡು ಕುಚಲ್ ಕುಯ್ಡ ಬಂದಾಗ ಏನ ದಾದ ಆಪುಂಡು ಬಂದು ಸರಿ ಅನ್ ಗೊತ್ತುಂದೆ ಅಂಡ ಎಂಕ್ ಅಜ್ಬ ವರ್ಷನಾಗ ಫೀಲ್ ಆಯ್ರ ಬಲ್ಲಿ ಯಾನ ಟೈಮ್ ಮಲ್ದ್ವೆ ಪಂಡದು ಸ್ಮೂತಿಂಗ್ ಮಲ್ದ್ವೆ ಪಂಡು ಎಂಕ್ ಅಜ್ಬ ವರ್ಷನಾಗ ಮಲ್ಪರೆ ಆಪುಂಡ ಇಜ್ಜಾತಿ ಅಂಜಾದು. ಸೊ ಯಂಗ್ ಇಪ್ಪುನಾಗನೇ ಮಲ್ಪೊಡು ಏಜ್ ಆಯ್ ಬೊಕ ಮಲ್ಕ ನಾವು ಎಪ್ಪಲ ಆತೆ. ಸೊ ಅಂಚಾದು ಬೊಕ್ಕೊಂಜಿ ಏನು ಎಕ್ಸಾಂಪಲ್ ಪನ್ಪೆ ಒಂಜಿ ತುಲೆ ಶುಗರ್ ಇತ್ತಿನಾಗ್ಲೇಗ ಸ್ವೀಟ್ ತಿನ್ನೋಡು ಒಂದು ಮಸ್ತ್ ಆಸೆ ಇಪ್ಪುಂಡು. ಸೊ ಸ್ವೀಟ್ ತಿಂದ್ರೆ ಆಪುಂಡು ಆ ಟೈಮಡ್ ಇಜ್ಜಿ ಅಂಚೇನೆ ನಮ್ಮ ಮಲ್ಪುನ ಟೈಮಡ್ ಪೂರಲ ಮಲ್ಪೊಡು. ಸೊ ಪೂರಲ ಮಲ್ಪುಡು ಪಂಡ ಯಾನ ಅರ್ಥಡ್ ಪನ್ನತ್ತು ನಮಕ್ ಇಷ್ಟ ಆಯ್ನ ಮಲ್ಪೊಡು ಪನ್ ಯಾನು ತಿನ್ಪಿನ ಅತ್ತ ತಿನ್ನೋಡು ಜೀವನ ಖುಷಿ ಇಟ್ಟು ಲೈಫ್ನ ಎಂಜಾಯ್ ಮಲ್ಪೊಡು. ನಮಕ್ ಅಯ್ಯೋ ಇತ್ತೆದ ಎತ್ತಿಂಡ ಕಾಸು ಬೊಕ್ಕಾಗ ನಮ್ಮ ಉಲ್ಲ ನೆಜ್ಜನ ಅಂದ್ರೆ ನಿಜವಾದ ಗೊತ್ತುಜ್ಜಿ. ಸೊ ಇತ್ತೆದ ಖುಷಿ ನಮ್ಮ ಪ್ರೆಸೆಂಟ್ ಖುಷಿನ ನಮ್ಮ ಅನುಭವಿಸಾವಡು. ಸೊ ಅಂಚಾದು ಎಂಕೆ ಏನ ಹೇರ್ ಸ್ಮೂತಿಂಗ್ ಮಲ್ತೀನಿ ಎಂಕ್ ಖುಷಿ ಉಂಡು ಏನ ಹಸ್ಬೆಂಡ್ ಇಲ್ಲ ಖುಷಿ ಆಡ್. ಸೊ ತೂದು ಮುರ ಫಸ್ಟ್ ಡೇ ನಿಜವಾದ ಎಂಕೆ ಇಷ್ಟ ಆಯ್ಜಿ ಪಂಡ ಆರು ಬಂತೇರು ಫಸ್ಟ್ ದಿನ ಇರೆಗ್ ಬೋರ್ ತೋಜುಡು ಇರೆಗ್ ಕ್ರಮೇಣ ಅವು ಎಡ್ಡೆ ತೋಜೊಂದು ಬೋಪುಡು ಒಂದು. ಸೊ ಏನ ಹಸ್ಬೆಂಡ್ ಫಸ್ಟ್ ತುನಾಗ ಓಕೆ ಅಂದಾಂಡೆ ಬೊಕ್ಕ ನೆಕ್ಸ್ಟ್ ಡೇ ಪೂರ ಲೈಕ್ ತೋಜುಂಡು ಒಂದು ಬಂಡೇರು ಪ್ರಾಂಪ್ಟ್ ಅದೇ ಬಂಡೇರು ಶೋಕ್ ತೋಜುಂಡು ಬಂದು ಅಂಚಾದು ಎಂಕ್ಲ ಫೀಲ್ ಆಪುಂಡು ಯಾನು ಶೋಕ್ ತೋಜೊಂದುಲ್ಲ ಪಂದ್ರೆ ನಮಕ್ ಪ್ರತಿಯೊರಿಗ್ಲ ಒಂಜಿ ಏರ್ಲ ಒಂಜಿ ಎಡ್ಡೆ ತೋಜುಂಡು ಬಂದಾಗ ನಮಕ್ ಖುಷಿ ಆಪುಂಡು. ಸೊ ಎಂಕ್ಲ ಖುಷಿ ಆಡ್ ಅರ್ಧಕ್ಕರ್ಧ ಜನ ಎಡ್ಡೆ ತೋಜುಂಡು ಬಂತಾರೆ ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕ ಎಡ್ಡೆ ತೋಜುಜಿ ನೀರ್ನ ದುಮ್ಮದ ಹೇರ್ ಎಡ್ಡೆ ತೋಜುಂಡು ಪನೊಂತಾರೆ ಅಕ್ಲಿಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಬೊಕ್ಕೊಂಜಿ ಗುಡ್ ನ್ಯೂಸ್ ಉಂಡು ಎನ್ನ ಸಿಸ್ಟರ್ ಪೆದ್ದಿಯುಲು ಆಣ್ಬಾಲೆ. ಸೊ ಖುಷಿ ಒಂದುಂಡು ಲೇಡಿ ಗೋಶಂಡೆ ನಾನೈತೆ ಸಿಸರಿನ್ 5 days ಬುಡ್ಪುಜೇರು ಇದೊಕ್ಕನೆ ಡಿಸ್ಚಾರ್ಜ್ ಮಲ್ಪೇರು ಆಂಟಿಗ್ಲ ಮಸ್ತ್ ಖುಷಿ ಹೌದೇ ಪಂಡ ಅಕ್ಲೆಗ್ ಆಣಿಜ್ಜಿ. ಸೊ ಅಕ್ಲೆಗ್ ಒಂಜಿ ಆಣ ಆಂಡೆ ಅಂದು ಓಕೆ ಯಾನು ದೂರ ಬಿದ್ದಾರ್ದೆ ಪಂಡ ಯಾನಿತ್ತೆ ಹೇಮಕ ಅಂಗಡಿ ಬೋರೆಂಡು ದೇ ಪಂಡ ಮುರಾಣಿದ ಚಿಕನ್ ಉಂಡು ಅರ್ಧ kg ಚಿಕನ್ ಯಾನು ಮುಲ್ಪ ದೀತಿನ ಇಂಚಿನ ಮಂಗನಕ್ಲ ರಾಪಟ್ಟ ಮುಗೀನ್ ಬಣ್ಣಾಗ ಮುಜ್ಜುನಕ್ಲ ರಾಪಟ್ಟ ಅದೊಂದು ಚಿಕನ್ ಮೂಲುಂಡು
ಚಿಕನ್ ಏನಲ್ಲ ಮಲ್ಪುಗ ಬಂದು ಏನಲ್ಲ ಮಲ್ಪುಗ ಅಂದತ್ತು ಮಂಡೆಡು ಉಂಡೆ ಇಂಕ ಬಿರಿಯಾನಿ ಮಲ್ಪೋಡು ಬಂದು ಐಟಮ್ ಇಜ್ಜಿ ಮುರಾಣಿ ದಾರಿಂಡು ಮಟನ್ ಗೀ ರೈಸ್ ಮಲ್ತಿನ ಸೊ ಅವಿನೇ ಯೂಸ್ ಮಲ್ತದೀನಿ ಅಂಜಿ ಬಿರಿಯಾನಿ ಮಸಾಲ ಪಡ್ದು ಬಿರಿಯಾನಿ ಮಲ್ಪುಗಂದು ಭಾರಿ ಆಸೆ ಆಯ್ತಾನೆ ಕೋಡೆನೇ ಆಸೆ ಇತ್ತಾನೆ ಕೋಡೆನೇ ಮಲ್ಪುಗಂದಿನಿ ಎಂಕ್ ಪಂಡ ಕೋಡೆ ತರ ಬಿರ್ಕಿರ್ಬಾರ್ದು ಉಂಡತೆ ಈಗ ಒಂಜಿ ಬೇಲೆಲ್ಲ ನಿಜ್ಜಾಂಡು ಫುಲ್ಲು ಮುಲ್ಪ ಪೂರ ಸೆಕೆ ತೊಂದಿತ್ತಾನೆ ಸೊ ಒಂಚದು ಯಾನು ಬಿರಿಯಾನಿ ಎಲ್ಲ ಮಲ್ಪುಗಂದಿನಿ ಸೊ ಕೋಡಲ್ಲಿ ಬ್ಲಾಗ್ಲ ಪಾಡ್ದಿಜಾನು ಇನ್ನು ವಾಶು ಬರೆ ಬಂತೀರಿ ಸೊ ಯಾನು ಇನ್ನು ವಾಶು ಪೋತಿಚ್ಚಿ ಮೂಲೆ ವಾಶ್ ಮಲ್ಪುಗ ಹಿಂಗೆ ಕಡೆ ಮುಟ್ಟ ನಡ್ತು ಬೇರೆ ಸುಸ್ತಾವಣೆ ಇದಕ್ಕೋಸ್ಕರ ಬೊಕ್ಕ ಏನಾಗುತ್ತದೆ ಓಕೆ ಪೋಯಿ ನಮ್ಮ ಫಸ್ಟ್ ಬಿರಿಯಾನಿ ಮಸಾಲಾಗೆ ತಂದು ಹೇಮಕನ ಅಂಗಡಿ ಪೋಯಿ ಹೆಸರು ಕದ್ಯಾನ ಐಡಿಯಲ್ ಚಿಕನ್ ಪೂಪೆ ದಾಯಪಂಡ ಅವರೊಂಜಿ ಬಿರಿಯಾನಿ ಮಸಾಲ ಸಿರಿ ತಕ್ಲ ಉಂಡು ಸೊ ಮೇರಿ ಏಪಲ ಎಂಜಿನ ಸಿರಿ ಒನ್ ಪೇರ್ ಬಂದು ಸೊ ಸಿರಿ ತಕ್ಲ ಹೋಮ್ ಪ್ರಾಡಕ್ಟ್ ಉಂಡು ಇಂದು ಪ್ರಮೋಷನ್ ವೀಡಿಯೋ ಹತ್ತು ಹೆಂಗೆ ಹಾಕ್ಲ ಸಿರಿ ತಕ್ಲ ಪ್ರತಿಯೊಂದು ಪ್ರಾಡಕ್ಟ್ ಎಲ್ಲ ಇಷ್ಟ ಸೊ ಬಿರಿಯಾನಿ ಮಸಾಲ ಕೋಡೆ ಮೂರನ್ನು ಚಿಕನ್ ಕಂಡ್ರೆ ಬೋದಿತ್ತೈತೆ ಅಪ್ಪ ತೂದ್ವ ಇದೆ ಅಂಚದು ಇನ್ನೇನು ಕಂಡ್ರೆ ಬೋಡು ಪ್ರಮೋಷನ್ ಇತ್ತು ನಾನು ಡೈರೆಕ್ಟ್ ಏನು ಪನ್ಪನಿಕಲ್ಡ ಪ್ರಮೋಷನ್ ವೀಡಿಯೋ ಸೊ ಏನು ಟ್ರೈಲ ಮಲ್ತದ ಪನ್ಪನಿಕ್ಲಿಗೆ ಬಟ್ ಒಂದು ಪ್ರಮೋಷನ್ ವೀಡಿಯೋ ಇತ್ತು ಹೆಂಗೆ ಹಾಕಲ ಪ್ರಾಡಕ್ಟ್ ಇಷ್ಟ ಮಸ್ತ್ ರುಚಿ ಪುಣು ಸೊ ಅಂಚದು ಏನು ಹಾಕಲ ಸಿರಿ ತಕ್ಲ ಪ್ರಾಡಕ್ಟ್ ಬಿರಿಯಾನಿ ಮಸಾಲಾಗೆ ತಂದೊಂದುಲ್ಲೆ ಮಸಾಲೆಗೆ ತೊಂದರೆ ನಾನು ಐಡಿಯಲ್ ಚಿಕನ್ಗೆ ಪೋಯೆ ದಯಪಂಡ ಅಲ್ಪ ಪೂರ ಮಸಾಲೆ ಇತ್ತನ ಸಿರಿ ತಕ್ಲ ಓವು ನಿಕ್ಲಿಗೆ ಮಸಾಲೆ ಬೋಡು ಪೂರ ಮಸಾಲೆ ಇತ್ತನ ಸೊ ಯಾನು ಬಿರಿಯಾನಿದ ಮಸಾಲೆ ಇಂಚು ಪತ್ತೊಂಬತ್ತೆ ಹೇಮಕ್ಕ ನಂಗೆ ದೋಸೆ ತಿನ್ನೊಂದಿಲ್ಲ ಅಂಚೆನೆ ನನ್ನ ಫ್ರೆಂಡ್ ಅಲ್ಲ ವಿಡಿಯೋ ಕಾಲ್ ಡುಲ್ಲೇರು ಅಲ್ಲ ಬಲ್ತೀರಿ ಬಾರೆ ವಾ ಒಂಜಿಯ ದಾನ ಪಾಪ ಜಿನ್ಪುಚೇದಿ ನಾನು ಎಕಡೆ ನಿನ್ನ ಪೂರ ಮಲ್ತದಾಂಡೆ ಎಕಡೆ ಈ ಬಲ್ತದಲ್ಲ ನನ್ನ ಪ್ರಯೋಜನ ಜವ ಒಂದು ಪೂರ ಕಟ್ ಮಲ್ಪ ಎಕಡೆ ಈತ ತವೇನ್ ಪೂರ ಮಾಡುವ ದಾನೆ ಅಂಚದ ಐಸುಲ್ಲನ ಅಂದೆ ಯಾವ ಮಾರಿದೆ ಬಲ ಬಲ ಕಟ್ ಮಾಡ್ದೇನ್ ಬಲ ದೋಸೆ ಬೇಡ ನಾನು ಕರೆಕ್ಟ್ ಟೈಮಿಗೆ ಬೈದೆ ದೋಸೆ ತಿನ್ಬಿನ ಕರೆಕ್ಟ್ ಟೈಮಿಗೆ ಅವಳ ಹೇಮಕ್ಕ ಅವಳತ್ತಂದ ಈ ಇದು ಮಲ್ಲ ಮುತ್ತಿಡು ಎಂಗ್ಲಂದ ಮದಿನ ಬಯ್ಯ ಮಟ್ಟ ಬೋಡ ಮಧ್ಯಾಹ್ನ ನಿಜ ಉಂಡು ಉಂಡು ಅನಸುಂಡು ಮಧ್ಯಾಹ್ನ ಇಲ್ಲ ಅಲ್ಲೇ ಏನಂಡು ತಿನ್ನೋಡು ಏನುಂಡ ಮಧ್ಯಾಹ್ನ ಇಲ್ಲ ಅಲ್ಲೇ ಓಕೆ ಏನು ಬಿರಿಯಾನಿ ಮಸಾಲ ಕಂತೆ ಓ ಇನ್ನು ಬಿರಿಯಾನಿಯಾ ಫ್ರೈ ಮಲ್ಪೊಡುಂದಿಲ್ಲ ಎಲ್ಲ ಮಲ್ಪ ಎಲ್ಲ ಸಂಡೆ ಆಯ್ತಾ ಎಲ್ಲ ಬಿಸಿ ಇಲ್ಲ ಎಲ್ಲ ಪಪ್ಪ ಹಾಕ್ಬೇಕಯ್ಯ ಅವೇ ಪಪ್ಪ ಬರ್ಪೇ ಸ್ಪೆಷಲ್ ಮಲ್ಪ ಅವ ಅವರಿಗೆ ಇಷ್ಟ ಆಗ ಜಾನ್ವರ ಮಲ್ತಿನ ಒಂದೊಂದು ಪಿದೆ ದೊಡ್ಡ ಕೊಡಿಗೆ ದೊಲ್ಲಾರಿ ಒಂದೊಂದಿಗೆ ಪ್ರಿಯಾ ಓ ಪ್ರಿಯಾ ಈ ಬತ್ತಿನ ಕಸ್ಟಮರ್ ಪೂರ ಅಂಚೆನೆ ಮನವ ಇನಿ ಬಂದೊಂದಿಲ್ಲ ಆಗ್ಲಿ ಏ ಬರೋದಿತ್ತು ಬರೋದಿಲ್ಲ ಎಕಡೆ ಬಂಡ ಎಲ್ಲ ನಿಜ್ಜಿ ಮದುವೆ ಎರಡು ಓಕೆ ಒಂದು ಬಿರಿಯಾನಿ ಮಸಾಲಾಗೆ ತೊಂದರೆ ಬಟ್ ನಿಕ್ಕುಂಡದ ಐಟಮೇ ಜಾಸ್ತಿ ಉಂಡು ನಾನು ಬತ್ತ ಮಾಡಿದ್ದೀನಿ ಖಾಲಿ 150 ರೂಪಾಯಿ ನೀಕಿದ ಐಟಮೇ ಜಾಸ್ತಿ ಉಂಟು ತುಪ್ಪ ಬೂಡಾಪುಲು ಬೊಕ್ಕ ಈರುಳ್ಳಿಗೆ ಕೆಂಪಾಗುವಾಗ ಅದಕ್ಕೆ 10 ಕಾಯಿ ಮೆಣಸು 2 ಇಂಚು ಶುಂಠಿ 2 ಬೆಳ್ಳುಳ್ಳಿ ಪೇಸ್ಟನ್ನು ಸೇರಿಸಿ ಹೆಚ್ಚಿದ 3 ಟೊಮೆಟೊ ಹಾಕಿ ಹದವಾಗಿ 1 kg ಕೋಳಿ ಮಾಂಸ ನೆಕ್ಕೆ ಮಾಡ್ಯಾರ ಪೂರ ನಾನು ಕೂಡ ಬೇಸ್ ಮಲ್ಕೊಡ ನಿನ್ನೆ ಪೆನ್ ಕೊಡ್ಲಿ ಇವನೇತು ಐಟಮ್ ಬರೇಕ ಮಾರ ಅದು ಉಂಟು ಅನ್ಸತ್ತೆ ಬಟ್ ಜಾಸ್ತಿ ನೀರುಳ್ಳಿ ಕೂಡ ಉಂಟು ಟೊಮೆಟೊ ಕೂಡ ಗೀತ ನೋಡು ನೀರುಳ್ಳಿ ಗೀತಂಗ ಏತ ಮುಂದುಕ ನೀರುಳ್ಳಿ ಟೊಮೆಟೊ ಬೆಳ್ಳುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಗೀತಂಗ ಅದ ಮತ್ತೆ ಗಸಗಸೆ ಪಾಡ್ರೆ ಬಂತೀರ ಗಸಗಸೆ ವೈಟ್ ಬಂದು ಕಾಯಿ ಮೆಣಸು
కొంచెం పాడేజీ ತುಪ್ಪ ಕೊತ್ತಂಬರಿ ಸೊಪ್ಪು ಪೂರ ಹೆಂಗಿದೆಯೋ ನೋಡಿ ಪುದೀನ ನಿಂಬೆ ಗರಂ ಮಸಾಲ ಫುಲ್ ಕ್ಲೀನಿಂಗ್ ಮಾಡ್ಕೊಳ್ಳಿ ಬೀಜ ಕೂಡ ಹುಡುಗಿ ಬೀಜ ಪಂಡ ಬಿರಿಯಾನಿಗೆ ಬೀಜ ಮೇನ್ ಬೋರ್ಡ್ ಉಂಟು ಬೀಜಗಳ ಬೋರ್ಡ್ ಮುಂಚಕ ಓಕೆ ಇಂಗೀತ ಐಟಮ್ ಹೌದು ಈರುಳ್ಳಿ ಟೊಮೆಟೊ ಈರುಳ್ಳಿ ಟೊಮೆಟೊ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕಾಯಿ ಮೆಣಸು ತುಪ್ಪ ಕೊತ್ತಂಬರಿ ಸೊಪ್ಪು ಪುದೀನ ನಿಂಬೆ ಗರಂ ಮಸಾಲ ಈಗ ಯಾನ್ ಪೋಪಿನಿ ಈ ಬೊಕ್ಕ ಬೋಲೆ ಸೊ ಈತ ಐಟಮ್ ಯಾನ ಬರಿ ತಂಗಡ್ಡು ಕೇತನು ಈತ ಐಟಮ್ ಬರಿಟ್ ಕೇತನು ಮೇರೆ ಕ್ಲಿಪ್ ವಾಡ್ನೆಕ್ ಪನ್ಪಿನದ ಉಂತುಜಿ ಬಾಕಿದ ಕ್ಲಿಪ್ ಜಾರು ಅವು ಮೋರನ್ ಪಾಡ್ದು ಬಿಡಿ ಅವು ಆತ ಅವು ಬ್ಯಾಗ್ ದೀತಿನ ಬ್ಯಾಗ್ಡೆ ಓಕೆ ಯಾನ ಐಟಮ್ಗೆ ತಂದು ನಾನು ಸೀದಾ ಪೊಕ್ಕ ಇಲ್ಲಾಗ ಓಕೆ ಹಿತ್ತೆ ಇಲ್ಲಾಗ ಬತ್ತಿನ ಹತ್ರ ಸಾಕಾದ ಫೋನು ಮಿತ್ತಿಟ್ಟು ತಿತ್ತು ನಡ್ತಂದು ಬಂದಾಗ ಇಲ್ಲಾಗ ಬತ್ತು ಬೂರ್ನಾಗ ನಾಲ ಬುಚ್ಚಿ ತೋಚನು ಮನೆ ಬಂದ ಜದೋನ್ಗೆ ತೋಚನು ಸಾಕಾದ ಬೋರ್ಡು ಫುಲ್ ನಡ್ತಂದು ಬತ್ತಿನತ್ತೆ ಅವಳು ದೊಂಬು ಇತ್ತ 10 ಗಂಟೆಗೆ ಭಯಂಕರ ದೊಂಬು ನಿಜ ಓಕೆ 150 ರೂಪಾಯಿ ಕೊಂಡ್ದಿತ್ತೆ ಯಾನು 145 ರೂಪಾಯಿ ಅಂಡ್ 4 ರೂಪಾಯಿ ಪಿರಬತ್ತೊಂಬತ್ತೆ ಎಂಕ್ ಐಟಮ್ಗೆ ತನಾಗ ಅಡಶ ನಿರ್ದಿಯಾನು ಇಲ್ಲಲ್ಲ ಮನೆ ಬಂದೆ ಪುಲಿ ಮಿಂಚಿ ಮಲ್ದೆ ಒಂದು ಆಡದಾಗ ಅಂದ್ನು ಐಟಮ್ 19 ಆಗ್ತಲ್ಲ ನಾನು ಮಲ್ಪುಗ ಫುಲ್ಲು ಕನ್ಫ್ಯೂಸ್ ಆಪನೆ ಇಂಕ್ ಕರೆಕ್ಟ್ ಮಲ್ಬ ಬರ್ಪುಜಂದು ಬಿರಿಯಾನಿ 10 ಕೆಂಬಾಗು 10 ಕಾಯಿ ಮೆಣಸು ಬೋಡ ಮಾರೆ 2 ಇಂಚು ಶುಂಠಿಗೆ ಅರ್ಧ kg ಹಚ್ಚಿದ ಈರುಳ್ಳಿ ನೇನು ಈರುಳ್ಳಿ ನೀವು ಫ್ರೈಮಲ್ಲಿ ಪೆನ್ನೆ ಪಾಕ ಹೊತ್ತು ತೂಕ ಮುನ್ಬುಗ ಸುರ್ಕಾದ ನಮ್ಮ ಅರಿಪಾಡಿಗ ಅರಿ ಎತ್ತುಂಡು ತೂಕ ಎತ್ಲೋಟೆಂಡಂದು ಒಂದು 2 ಲೋಟ ಅರಿ ಉಂಡು ಏನು ಯಾನು ಸಪ್ರೇಟ್ ಬೇರೆ ದಿಪ್ಪಿನಿ ನುಪ್ಪುನು ಸೊ ಒಂಚೂರು ಕೊಂಚೂರು ನೀರು ಪಾಡ್ದಿಕ್ಕ ಚಿಕನ್ ನಲ್ಲ ನೀರು ಹಾಕ್ತಿಜಿ ಸೊ ನೆಕ್ಸ್ಟ್ ಅಂತ ನೀರು ಪಾಡ್ದಿಕ್ಕ ಒಂದು ವರ್ಮಾಂಟೆ ಎಗ್ಗೆತ್ತಿದ್ದೆ ನಲ್ಲ ತೆಗೆದು ನಲ್ಲ ನೀರು ಹಾಕ್ತಿಜಿ ಓಕೆ ನಾನು ನೆಕ್ ಐಟಮ್ ನೀರುಳ್ಳಿ ಪುರ ಬೋಡತ್ತೆ ಸೊ ನಮ್ಮ ಮೂರ್ಗ ಕೋರಿ ದಿಕ್ಕದಿ ಒಂದುಲ್ಲೆ ಮುಲ್ಪ 4 ನೀರುಳ್ಳಿ 3 ದೀತೆ 2 ಟೊಮೆಟ ఒక 4 ಮಸ್ತ್ ಜೋರು ಖಾರ ಉಂಡಿಗೆ ಕಾಯಿ ಮಿಂಚಿ ಸೊ ಅಂಚದೆ 4 ಕಟ್ ಮಲ್ತಿ ಒಂದುಲ್ಲೆ ಅಂಚೆ ದೀತೆ ಅಂಚೆನೆ ಮುಲ್ಪ ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ನೇಟ್ ಒಂತೆ ಪಾಡ್ನು ಪುದೀನ ಜಾಸ್ತಿ ಫ್ಲೇವರ್ ಎಡ್ಡೆ ಆಪುಜೆಂಕ್ ಅದಕ್ಕೋಸ್ಕರ ಒಂತೆ ಪುದೀನ ಒಂತೆ ನೆಕ್ ಅರಿ ಪಾಡ್ನಾಗ ಪಾಡ್ರಂಡತೆ ಬೇಯ್ನಾಗ ಸೊ ಒಂತೆ ಪಾಡ್ಗ ಅಂದ್ ಬೊಕ್ಕ ಮುಲ್ಪ ಮಿಕ್ಸಿಡ್ ಯಾನ ತೊಲೆ ಗಸಗಸೆ ಪಾಡ್ದಾನೆ ತೊಂಚೂರು ಪೇಸ್ಟ್ ಅವಳಿಗೆ ಸೊ ಅದಕ್ಕೋಸ್ಕರ ಮಿಕ್ಸಿಡ್ ಪಾಡ್ದೆ ನಾಳೆ ಎಲ್ಲೇ ಮಿಕ್ಸಿ ಹಾಳಾತನು ಸೊ ಒಂಜಿ ಮಿಕ್ಸಿ ಕೊಂಡು ದಿತ್ತೇರೆ ಸರಿ ಮಲ್ಪಾರೆ ಒಂಜಿ ಪೀರ ಬೈದನು ತುಕ ನೆಕ್ಸ್ಟ್ ಟೈಮ್ ಅವ್ನು ಮಿಕ್ಸಿ ಕೊರ್ರೆ ಆಪಣ ಅಂದ್ ಇತ್ತೆ ಈತ ಮಲ್ಲ ಮಿಕ್ಸಿಡ್ ಈತು ಚೂರು ಗಸಗಸೆನ ಪಾಡ್ದು ಪೇಸ್ಟ್ ಮಲ್ಪುಗ ಓಕೆ ಈ ಗಸಗಸೆ ಉಂಡತ್ತೆ ಎನ್ನ ಗ್ರಾಚಾರಕ್ಕೆ ಮುಲ್ಪ ಪೇಸ್ಟೇ ಒಂದಿಜ್ಜಿ ಪಂಡ ನೆರ್ದು ಈ ಬ್ಲೇಡ್ ಹಿಡ್ದು ತಿರ್ತೆ ಉಂಡು ಸೊ ತಿರ್ಗರಕ್ಕೆ ಏನೋ ಒಂದು ಹೆಜ್ಜಿ ಅಂಚದು ಈ ಗಸಗಸೆ ಕ್ಯಾನ್ಸಲ್ ಮಲ್ತೊಂದಿಲ್ಲ ನಾನು ತೋಡು ಏನು ಚಾಪುಂಡು ಬಂದು ತೂಕ ಸ್ಟಾರ್ಟ್ ಮಾಡ್ಬುಗ ಓಕೆ ನಾನೊಂದು ಬಣ್ಣಲಿಗೆ ತಂದೆ ಈ ಬಣ್ಣಲ್ಲಿ ಏನು ಮಲ್ಪು ನೋಡ ಕೋಪಾರ್ದು ಬೇಕಂಡ ಒಂದು ಬಣ್ಣಲ್ಲಿ ರಪ್ಪ ಕರಂಚುಂಡು ಅದಕ್ಕೋಸ್ಕರ 50 ಗ್ರಾಮ್ ಏನು ತುಪ್ಪ ಕಂದೆ ಸೊ ತುಪ್ಪ ಪಡೋದಿಲ್ಲಂತೆ ನೀರುಳ್ಳಿ ಫುಲ್ಲು ಗೋಲ್ಡನ್ ಬ್ರೌನ್ ಬರೋಡಿಗೆ ಕರೆಕ್ಟ್ ಕಾಯಿ ಮಿಂಚಿ ಪಡೋದಿಲ್ಲ
ಇತ್ತೇನೆಕ್ಕು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡೋದಿಲ್ಲ. ಓಕೆ, ಟೊಮೆಟೊ ಮಾಡೋದಿಲ್ಲ. ಉಪ್ಪು, ಓಕೆ. ಟೊಮೆಟೊ ಸಾಫ್ಟ್ ಒಂದು ಬಂದಾಗ ನಮ್ಮ ಚಿಕನ್ ಮಾಡಿದ. ನೂರು ಗ್ರಾಮ್ ಕೊತ್ತಂಬರಿ ಬರೋದಿಲ್ಲ. ಪುದೀನ, ನಿಂಬೆ ರಸ, ಉಪ್ಪು, ಬಿರಿಯಾನಿ ಮಸಾಲ ಇದು ಬುಡಾತು ಇದು ಪಾಡ್ಗ ಒಂದು ಏನಕ್ಕೆ ಮಂಜಲ್ ಆ್ಯಡ್ ಮಾಡ್ರೆ ಹಿಂಗೆ ಮಂಜಲ್ ಇಜ್ಜಿಂದ ಪೊಡಿಗೆ ಹಾಕಿ ಅಲ್ಲ ಆಡ್ತಿದ್ದಾರೆ ನಮಗೆ ಎಷ್ಟು ಬರ್ತಿಂದು. ಸೊ ನೀವು ಮಿಕ್ಸ್ ಮಾಡ್ಬೋದು. ಓಕೆ, ಗಿಪ್ಪುಗ ಸೊ ಯಾನೆ ಕೊಡತ್ತೆ ಒಂದು ನೀರು ಪಾಡಿಯ ನಡು ದಯಬಂಡ ಒಂದು ಅಡಿ ಪತ್ತಣ್ಣ ಅಂದು. ಸೊ ಕರೆಕ್ಟ್ ನನ್ನ ಬೆಯ್ಯೋಡು. ಸೊ ಉಪ್ಪು ಪುರ ಇಂಚೊಂಡು ತೂಕ, ವಾ ಉಪ್ಪು ಪುರ ಕರೆಕ್ಟ್ ಉಂಡು. ನಾಲ್ಕು ಮಸಾಲಲ್ಲ ಖಾರಲ ಉಂಡು, ಸ್ಪೈಸಿ ಉಂಡು ಕರೆಕ್ಟ್. ಟೊಮೆಟೊ ಪುರ ಕರೆಕ್ಟ್ ಬೇಯಾಡು. ಬಾಯ್ದಿತ್ತೆ ಬೇರೊಂದು ಸೈಡ್ ನೀರು ದಿತ್ತೆ ನೆಕ್ ನೀರು ಕೊದಿಬೊಕ್ಕ ನಮ್ಮ ಗರಂ ಮಸಾಲೆದ ಪೂರ ಪಾಡಿಗೆ ಐಟಮ್ಸ್ ಒಂದು ಎನ್ನ ಮಸಾಲ ರೆಡಿ ಆಂಡ್ ಉಪ್ಪು ಪುಳಿ ಪೂರ ಪರ್ಫೆಕ್ಟ್ ಉಂಡು. ಬಟ್ ಒಂತೆ ಖಾರ ಜಾಸ್ತಿ ಆಂಡ್ ನಾಣಿಕ್ ಆಂಡಲ ಮಸಾಲ ಅಂತ ಉಂಡತೆ ಪರ್ಫೆಕ್ಟ್ ಶೋಕುಂಡು. ಓಕೆ, ನಮ್ಮ ರಪ್ಪ ರೈಸ್ ರೆಡಿ ಮಲ್ಪುಗ ನೀರು ಕೊದ್ದಿದಂಡು ಮೇಕ್ ಚೆಕ್ಕೆ ಲವಂಗಿ ಎಲ್ಲಕ್ಕೆ ಪೂರ ಪಾಡೋಂಗಿಲ್ಲ ಅಂಚೆನೆ ಪುದೀನ ಎಲ್ಲ ಪಾಡೋಂಗಿಲ್ಲ. ಓಕೆ, ಅಂಚೆನೆ ಒಂತೆ ತುಪ್ಪ, ಒಂತೆ ಆಯಿಲ್ ಇದು ಕೂಡ ತುಪ್ಪ ಪಾಡೋದಿಲ್ಲ. ಓಕೆ, ನೀರು ಕೊದ್ದುಂಡು ಯಾನ ರೈಸ್ ಪಾಡೆ. ಎಂಕ್ ಇಂಚ ರೈಸ್ ಬೇಯ್ಪವನೇರ್ದು ಕುಕ್ಕರ್ಡ್ ನಮ್ಮ ಬೇಯ್ಪವತ್ತೆ ಎಂಕ್ ಅವು ಇಷ್ಟ ಅದಾಯ ಗೊತ್ತುಂಡೆ ಆಯ್ತಾ. ಮತ್ತೆ ಅವು ಪಂಡ ಐಟೆ ನೀರು ಆಜಿದ್ ಆಯ್ತಾ ಫ್ಲೇವರ್ ಆಪುಂಡು. ಒಂದು ನಮ್ಮ ನೀರು ಸೋಸಿ ಹೊಕ್ಕ ಪೂರ ಆಯ್ತಾ ಫ್ಲೇವರ್ ಪೂರ ಪೋಪುಂಡು. ಐದೊಕ್ಕ ನಾವು ತುಪ್ಪ ಏತು ಬಂಡಲ ಆತೆ ಸ್ಮೆಲ್ಲೇ ಬರ್ಪುಜಿ. ಓಕೆ, ಉಪ್ಪು ಸೋಕುಡು ಉಪ್ಪು ಆವುಂಡು. ಬಟ್ ಎಂಕ್ ಈ ಯಾರಿ ಇಷ್ಟ ಇದ್ದಾವೆ ಎಂಕ್ ಬಾಸ್ಮತಿ ರೈಸ್ ಮಾತ್ರ ಇಷ್ಟ. ಉಂಡೊಂದು ಯಾನು ಮಾತ್ರ ಮಲ್ತೀನಿ ಈಜೆ ನಾನು ಬಾಸ್ಮತಿ ರೈಸ್ ಎಂಚ ಕನದ್ವೆ. ಬಟ್ ಉತ್ತಿನ ನೀನು ವೇಸ್ಟ್ ಮಲ್ಪರ ಬಲ್ಲಿಂದ ನೆಟ್ಟಿ ಸುಧಾರ್ತದಲ್ಲೇ ಚೂರು ಬೇಯ್ಯಾಡು ಉಂಡು ನೀನು ಒಂದು ಅರಿ ಅತ್ತಲ್ಲ ಕೊಂಡು. ಬಟ್ ಯಾನಿತ್ತ ಚೂರು ದಮ್ ಕೊರ್ಪೆ ದಯಬಂಡ
ಹೆಂಗೆ ದಮ್ ಕೊರ್ನಲ್ಲ ಬೋಡ್ಗೆ ಹಾಪುಂಡು ಅಡಿ ಬತ್ತನ ಒಲ್ಲ ಅಂದೆ ನಾನು ದುಮ್ಮುದ ವ್ಲಾಗ್ ಲ್ಯಾಂಡ್ ಶೇರ್ ಮಾಡಿದೆ ಹೆಂಗೆ ದಮ್ ಪುರ ಕೊರೆ ಬೋಡ್ಗೆ ಹಾಪುಂಡು ಇತ್ತಿನಲ್ಲ ತಿನ್ನಂದಿಲ್ಲ ಕಾಯರ್ ಬಲ್ಲಿ ಒಂದು ಅಂಚ ಅವು ಸ್ಲೋಟ್ ದಮ್ ದೀಪಿನ ಫಾಸ್ಟ್ ದಮ್ ದೀಪಿನ ಗೊತ್ತುಜಿ ಆಡ ನಮ್ಮ ಸ್ಲೋಟ್ ದೀಕ ಯಾಕಂಡ ಗಹನಲ್ಲಿ ತೊಂಬರೆ ಕೊಡ್ತಾಂಡೆ 12 ಗಂಟೆ ಆಯ್ತಾನು ಗೊತ್ತುಂಡಿ ಇನ್ನು ಸ್ಯಾಟರ್ಡೇ ಸೊ 11:39 ಆಯ್ನಿ ತುಕ 10 ನಿಮಿಷ ದಮ್ ಕೊರ್ನ ಯಾವ ಬಂದ್ಬೇರೆ ಸೊ ನನ್ನ ಹಸ್ಬೆಂಡ್ಗಳ ಗೊತ್ತುಜಿ ಇನ್ನು ನಾನು ಸ್ಪೆಷಲ್ ಮಾಡ್ತಂದಿಲ್ಲ ಅಂದರೆ ಓಕೆ ನಮ್ಮ ದಮ್ ಬರೆದೀಕ ಸೊ ಈಗ ನಮ್ಮ ಇನ್ನು ರೆಡ್ಡೇನು ಮಿಕ್ಸ್ ಮಲ್ಪೋಡು ಸೊ ಸುರುಕು ಏನು ಮುಲ್ಪ ಮಸಾಲೆ ಪಾಡ್ವೇನು ಲೇಯರ್ ಮಾಡ್ಬಿಡ್ದೆ కొంచెం ತುಪ್ಪ ಕಡಿಮೆ ಒಂದು ಹಚ್ಬಾರ್ದು ಪೂರ ಕಡಿಮೆ ತುಪ್ಪ ಕಡಿಮೆ ಇಲ್ಲೊಂದು ಏತ್ ಒಂದು ಆತನಂದು ಬಟ್ ಟೇಸ್ಟ್ ಒಂದು ಆತಿ ಜವ್ ಬನಾಲೆ ಕರಂಚಿದಿನ ಮಾತ್ರ ನೀಕೊಂಡು ನಾನು ಪೂರ ಕರಂಚಿದನ್ನು ಬಂದೋಡ್ಚಿ ನಿಜವಾದ ಅವು ಬನಾಲೆ ಕರಂಚಿದನು ಏನು ಫಸ್ಟ್ ಸುರಕ್ಕೆ ಬಂತೆ ಅವು ಬನಾಲೆ ಅಂತ ಸಮಜ್ಜಿಂದು ಅವು ರಪ್ಪ ಕರಂಚುಡು ಅದಕ್ಕೋಸ್ಕರ ನನ್ನ ಹಸ್ಬೆಂಡ್ಗೆ ಗ್ರೇವಿ ಕಮ್ಮಿ ಆ್ಯಂಡ್ ಒಂದು ಪೇರು ಒಂಚೂರು ಮೀತ ತುಪ್ಪ ಪಡ್ಗ ಓಕೆ ನಾನು ಒಂಚೂರು ದಮ್ಮುದ್ದೀಕ ಖಾಲಿ ಅಂಡ ಖಾಲಿ ಮಲ್ಪಕ ಬಪ್ಪೀನಿ ಪಪ್ಪ ಅಣ್ಣಕ್ಕೆ ಟೇಸ್ಟ್ ಲೈಕ್ ಬರ್ತೀನಿ ಬಟ್ ಹೆಂಗೆ ಕುಕ್ಕರ್ಡ್ ಮಾತ್ರ ಇಷ್ಟ ಆಗಿ ಇದೈತೆ ನಿತ್ತೊಂಜಿ ದುನ್ನದ ಏನಲ್ಲ ದಿಯೋಳು ನಾನು ಮುಂದೆ ಒಂದಿಲ್ಲ ಮೀಡಿಯಮ್ ನಿಟ್ಟು ಯಾನು ಮುಲ್ಪ ತವದೀದು ಮುಲ್ಪ ಏನೊಂಚೂರು ದಂಬರದಿ ಒಂದಿಲ್ಲ 10 ನಿಮಿಷ ದೀದು ಬಂದು ಮಲ್ತೆ ಆಯ್ತಾ ಮಿತ್ತ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ ಏನು ಆತನಂದು ಗೊತ್ತುಜಿ ಗಹನ ನಿತ್ತೆ ಸ್ಕೂಲಲ್ಲೇ ತೊಂಬರೆ ಪೋಂದಿಲ್ಲ ಪೋದು ಬತ್ತದು ತೂಕ ಏನಾತನ ಬಂದು ಹಾಯ್ ಸ್ಕೂಲ ಅಂಡಿಗೆ ಸ್ಕೂಲ್ ಆಯ್ತಾ ಇವತ್ತು ಸ್ಪೆಷಲ್ ಮಾಡಿದ್ದೇನೆ ಹಬ್ಬಿ ಗೆಸ್ ಸ್ಪೆಷಲ್ ಗೆಸ್ ಏನ ಸ್ಪೆಷಲ್ ಪಲ್ಲೆ ಗೆಸ್ ಮಲ್ಪಲೆ ತುಕ ಕೋರಿ ಅಂದು ಕೋರಿ ಸ್ಪೆಷಲ್ ಮಲ್ದೆ ಏನ ನೋ ಹಬ್ಬಿ ನೋ ನಾನು ಬಿರಿಯಾನಿ ಹೇಳ್ದೆಯಾ ಟೇಸ್ಟ್ ದೂಡ್ ಏನು ಚಂದ ನನಗೆ ಗೊತ್ತಿಲ್ಲ ಹಬ್ಬಿ ಬಿರಿಯಾನಿ ಪರಿಮಳರಂದ ಗೊತ್ತುಜ್ಜಿದ್ದೆ ಬಲ್ಲೆ ಹೆಂಗು ಗೊತ್ತುಜ್ಜಮ್ಮ ಬೊಕ್ಕ ಬಂತ ಬೊಕ್ಕ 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 ರಾಜಿ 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 ಯಾನ್ ರಾಜಿ ರೇ ಈರಿ ಹಿಂಗೆ ನೀನು ನೋಡ್ಸ್ಕೊರಿಯರೇ ನೀ ಇನ್ನು ಯಾರು ಮೆಲ್ಸಿ ಮ್ಯಾಮ್ ಬೈದಿನ ದೀಪಿಕಾ ಮ್ಯಾಮ್ ಬೈದಿನ ಏ ದೀಪಿಕಾ ಮ್ಯಾಮ್ ಬೈಜರಾ ಹಾಂ
ಬಲ ಬನ್ನಿ ಬನ್ನಿ ಗೆಳೆಯರೇ. ಪರಿಮಳ ಬರ ನಿಜ ತೂದು ಟೇಸ್ಟ್ ತೂದು ಏನು ಚಂದ ಗೊತ್ತಾ ಹುಡ್ಗ ಅನ್ಕಮ್ ದಾದಾತು ಓಕೆ ಪರಿಮಳ ಬಿರಿಯಾನಿ ಟಡನ್ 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 ಓ ಪೂರ ಕಣತೀನಿ ಅನ್ ಪುದೀನದ ಪೂರ ಕಂತೆ ಅಂಗಡಿ ಇದ್ದು 150 ಗೆತ್ತೆ. ಓಕೆ ಬಿರಿಯಾನಿ निकले मस्त वाली ಹಾಂ ಏತು ಶೋಕು ರೆಡಿ ಆತನ ಗೊತ್ತುಂಡೆ ಬಿರಿಯಾನಿ मिंक काले वाली ಓವು ಖಾಲಿ याव ದಾನೆ याव ಚೂರು ರೈಸ್ ಪಡ್ದ ಚೂರು ರೈಸ್ ಪಡ್ದ या ಎಸ್ चिकन बिरयानी ಹಬ್ಬಿಗೆ ಇನ್ನು ಕೊಡತ್ತ ಮಸಾಲೆ ಕೊಡತ್ತ मिंक अंते उंग वाली ಏನಾ कोई ಆಯ್ತಪ್ಪ वाड ಒಂದಿಲ್ಲ ಇದೇ ಕೋಳಿ ಬೋಡ ಓಕೆ ಬಿರಿಯಾನಿ ಪೂರ ರೆಡಿ ಆಗ್ತದೆ ತುಲೆ ಮಸಾಲೆ ಹಬ್ಬಿ ನೀರು ಉಂಟು ತಿಂತಾರ ಇಲ್ಲವಾ ಚೂರು ಎಣ್ಣೆಗೆ ಮಸಾಲೆ ಪಾಡೋಡ ಪಂಡ ಹಾಂ ಒಳ್ಳೆ ಗೊತ್ತಂಡಿ ಐಕ್ ಪಂಡ ಇದಕ್ಕೆ ಮಸಾಲೆ ಇಷ್ಟ ಆಯ್ತಾ ಹಾಂ ಓಕೆ ಟೇಸ್ಟ್ ಮಾಡಿ ಬಂದು ಪೈನ ಏನು ಚಾತ ನಂದು ಪಿದೇ ಬಿಡಿ ಕಮ್ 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 ದಾಲ್ ಟಿವಿ ರಿಚಾರ್ಜ್ ಇಲ್ಲ ರೀಚಾರ್ಜ್ ಖಾಲಿ ಆಗಿದೆ ಖಾಲಿ ಆಗ್ತದೆ on your remote and scan the QR code. ಬಿರಿಯಾನಿ ತುಲೆ ಶೋಕ್ ರೆಡಿ ಆತನ ಟೇಸ್ಟ್ ಮಾಡಿ ಬಂತಾನ ಇಡಕ್ಕೇನ್ಗ ಪ್ರಾಂಪ್ಟ್ ಪನ್ನೋಡು ಖಾರ ಕರೆಕ್ಟ್ ಉಂಡಾ ಜಾಸ್ತಿ ಇಜ್ಜ ಖಾರ ಏನು ಖಾಲಿ ಕಡೆ ಮಸಾಲೆ ನಾಲ್ಕು ಜಾಸ್ತಿ ಇಂದಾಂಡ್ ಎಂದ ಕರೆಕ್ಟ್ ಉಂಡಾ ಶೋಕ್ ಉಂಡಾ నువ్వు ಬೇಯ್ದಿನ ಬರ ಓಕೆ ಇದು ಯಾನ್ ಟೇಸ್ಟ್ ಮಾಡಿ ಬಂತೆ ಶೋಕ್ ಅದನದೇ ಚೂರು ಮಸಾಲೆ ಒಳ್ಳೆ ಒಂದು ಇತ್ತು ಚೂರು ಓ ಮಿಕ್ಸ್ ಪುಣ್ಯ ಆತ್ಮ ಮಿಕ್ಸ್ ಮಾಡ್ಬೋದುಕ ಕೈದಕ್ಕಿಯಾರಾ ಗರಂ ಮಸಾಲದ ಐಟಮ್ ಪೂರ ಗಹನಿಗೆ ಬುರ್ದುಂಡು ಹೋಗಾತನು ಓಕೆ ಏನು ಖಾಲಿ ಮಾಡ್ತದೆ ದಿಕ್ವೆ ನೀಗುಲ್ಲ ಟ್ರೈ ಮಾಡ್ಕೊಳ್ಳಿ ಯಾನಂತೂ ನಿಕ್ ಗಸಗಸೆ ಬಾರ್ದು ನಾನು ಶೋಕ್ ಆಯ್ತು ಪೇಸ್ಟ್ ಒಂಜಿ ಮಲ್ಪರ ಬಂದಿತ್ತೀರು ಬಟ್ ಆಯ್ಜವು ಪೇಸ್ಟ್ ಮನ್ಪರ ನೀ ಕೊಂಚೂರು ಮಸಾಲೆ ಪೌಡ್ರ್ ಇತ್ತೋಡಲ್ಲ ನಾನಲ್ಲ ಮಸಾಲೆ ಅಂತ ಕಮ್ಮಿ ಆಗಿ ಆಕೆ ಓಕೆ ನಾನು ಖಾಲಿ ಮಾಡ್ತದೆ ನನ್ನ ಜಪ್ಪುನು ಮಧ್ಯಾಹ್ನ ದೊಂಬು ಜಪ್ಪುರಿಂದ ಬಂದು ಹಿಂಗೆ ನಿದ್ರೆ ಹರ್ಬಿಸಿ ಇಂಥ ವ್ಲಾಗ್ ನಾನು ಎಂಡ್ ಮಾಡಿದ್ರೆ ಇಂಥ ವ್ಲಾಗ್ ಇಷ್ಟ ಲೈಕ್ ಆಗಲಿ ಶೇರ್ ಮಾಡಿರಿ ಸಬ್ಸ್ಕ್ರೈಬ್ ಮಾಡಿರಿ ನಮಸ್ತೆ.